ಕೆಲವರು ಜಿಮ್ಮಿಗೆ ಬರ್ಪೇರತ್ತೆ ಬರ್ಬೇಕು ಜಿಮ್ಮಿಗೆ ಬತ್ತಿದ್ದು ಒಂಜಿ ಅರ್ಧ ಮುಟ್ಟ ಬರ್ಪೇರು ಐದು ಪಕ್ಕ ಬುಡ್ದು ಬಲ್ಬೀರು ದಯ ಕಂಚ ಅವು ಇಂಗಿನ ಅಟ್ಲೇ ಫಸ್ಟ್ಗೆ ಬಂದಾಗ ಭಯಂಕರ ಇಂಟ್ರೆಸ್ಟ್ ಉಪ್ಪುಂಡು ದಾಲ 3 ಗಂಟೆಗೆ ಒಬ್ಬಿರು ದಿನೊಟ್ಟು ದಿನ ಫೋನ್ ದಿತ್ತಿಲೆಕ್ಕನೆ ಬೊಕ್ಕ ಗೊಬ್ಬನ ಟೈಮ್ ಕಮ್ಮಿ ಆಪುಂಡು 2 ಗಂಟೆ ಬರ್ಪೇರು ಬೊಕ್ಕ 1 ಗಂಟೆಗೆ ಒಬ್ಬುಂಡು ಬೊಕ್ಕ ಅಟೇಗೆ ಅರ್ಧ ಗಂಟೆನಿ ಬೊಕ್ಕ ಬಾಡಿ ಫಿಟ್ನೆಸ್ ಇಚ್ಚತ್ತೆ ನಮ್ಮ ಗೊಬ್ಬೊಂದಿತ್ರ ಮಾತ್ರ ಫಿಟ್ ಆದಪ್ಪುಂಡು ಬೊಕ್ಕ ಅಕ್ಲಿನ ಜೀವ ಭಾರತಿ ಆದ ಒಬ್ಬನು ಆಂಡ ಇಲ್ಲಲ್ದು ಬಿದ್ದರ್ದು ಬರ್ಪೇರು ಇಲ್ಲಲ್ದು ಕೊಂತದ್ದು ಅಲ್ಪ ಫಾಸ್ಟ್ ಬರ್ತದೆ ಅಲ್ಪ ನಿಂಗದು ಹೋಗ್ಬೋದು ಇಲ್ಲಲ್ಲಿ ಬಂದಾಗ ಜಿಮ್ಮಿಗೊಂದು ಬರ್ಪಣತ್ತ ಅಕ್ಲೆ ಇಲ್ಲಲ್ದ ಆಲ ಕಮ್ಮಿ ಅಲ್ಪ ತೆತ್ತಿ ಬೋಡ ಅವು ಬೋಡ ಒಂದು ಬೋಡ ಮಾತಾಡಿ ಮಲ್ತು ಕೊರ್ಪೇರು ಆಂಡ ಇನ್ನು ತಿಂದದು ಅವಳೆ ಬೇಕಾಕಲ್ಲ ಜೀವ ತುಯರ್ ಹಾಪುಂಡ ಡೈಲಿ ಗೊಬ್ಬುಂಡ ಮಾತ್ರ ಜಿಮ್ಮು ಈಜಿಂದ ಜಿಮ್ಮು ಪ್ರಯೋಜನ ಇಚ್ಚಿ ಕರೆಕ್ಟ್ 4 ದಿನ ಗೊಬ್ಬುದು ಜಿಮ್ಮು ಬಿಡ್ಪುನಿ ಈರ್ನ ಪ್ಯಾಕ್ ದಕ್ಕೆ ಎಂಡ ಮಾರ್ಯಾರೆ ಒಂಜಿ ಲಾಸ್ಟ್ ದ ಪ್ಯಾಕ್ ಎಡ್ಡೆ ಉಪ್ಪು ಎಡ್ಡೆ ಉಪ್ಪುಂಡು ಎಂಚಿನ ಇರೇಕಾಲ ಕ್ರಾಮ್ಸ್ ಉಂಡಾ ಕ್ರಾಮ್ಸ್ ಇಜ್ಜಿಂದ ಇರುವಣ್ಣಿ ಕ್ರಾಮ್ಸ್ ಹೊರವರು ಬರ್ಪುಂಡು ಪಂಡ ನಮ್ಮ ಫುಡ್ ಬರ್ಪುಂಡು ಹೊರವರು ಗೊಬ್ಬುಂಡು ಉಂತಾನೆ ಬರ್ಪುಂಡು ಅಂಚು ಮತ್ತೆ ಉಪ್ಪುಂಡು ಕ್ರಾಮ್ಸ್ ಬಕ್ಕ ಕೆಲವರಿಗೆ ಬರ್ಪುಂಡು ಅವು ಆಯ್ತು ಬರ್ಪುಂಡು ಅಲ್ಪ ಅಲ್ಪ ಒಂಜಿ ಮುದ್ದೆ ಲೆಕ್ಕ ಬರ್ಪುಂಡು ಅವು ಮತ್ತೆ ಬಕ್ಕ ನರ ಜಾಯಿಂಟ್ ಹಾಪುಂಡು ನರ ಜಾಯಿಂಟ್ ಅದು ಗಾಲ್ ತಿಂಜಿ ಲೆಕ್ಕ ಉಳ್ಳಾಯ್ಡು ಅವು ಮತ್ತೆ ಯಾಕೆಂಕ್ಲ ಬೇತ ಬೇತ ಉಂಡು ಕ್ರಾಮ್ಸ್ ಉಡ್ಲ ನಮೂನೆ ನಮೂನೆ ಉಂಡು ಬಕ್ಕ ಹೈಟ್ ಗ್ರಾಮ್ಸ್ ಏತುಂಡು 100 ಗ್ರಾಮ್ಸ್ 50 ಗ್ರಾಮ್ಸ್ ಅತ್ತಿ ಕ್ರಾಮ್ಸ್ ಅವೇ ಕ್ರಾಮ್ಸ್ ಕ್ರಾಮ್ಸ್ ಬೇತ ಬೇತ ಟೈಪ್ ಒಂದು ಮಲ್ಲ ಉಂಡೆ ಎಲ್ಲೆ ಉಂಡೆ ಈ ಬೆಂಚಿಡ್ ಕುಲ್ಲುದು ಎಕ್ಸರ್ಸೈಸ್ ಮಲ್ಪನಂಡ ಇಂಚಿನ ಬರ ಮಲ್ಪಾರ ಕುಲ್ಲುದು ಬಂಡ ನಂಜ ಮುಲ್ಪ ಲಾಕ್ ಮಲ್ಪ ಲಾಕ್ ಉಂತಲೆ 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 ಯಾವ ಈರು ಈತ್ ಬಂಗಗೆ ಪನಿ ಏನ್ ನಡ್ದು ತೂವರೆ ಅವನನ್ನ ಚತ್ತೆ ಬತ್ತಿನೇಕ ಖಾಲಿ ಒಬ್ಬನೇ ಕೊಂಚೂರು ತೂದು ಬೋದು ಬಾಡಿ ತೋಜೋ ಏರ್ನ ನಿನ್ನತ್ತೆ ಅವ್ರ ಬಾಡಿ ತೋಜೋ ಸಮ ತೋಜೋ ಪೋಟಿಡು ಅವ ತುಯಲ್ಲ ಕಡ್ಸು ಸಮಯ ಗೊಬ್ಬರ ಅರ್ಪಣ ಈರೇ ಟ್ರೈನ್ ಮಾಡ್ತೀನಿ ಏರು ಯಾನತ್ತು ಏರು ದುಂಬುದ ಕೋಚರ್ ದುಂಬು ಬಣ್ಣಗೆ ಹೆಂಚೆತ್ತಿ ಅಂಚನೆ ಉಳ್ಳೆ ತಂದೆ ಈತನೇಟ ಐದು ಮಲ್ಲ ಕಡ್ಸಾತೀನಿ ಅಂತ ದೃಶ್ಯ ಬೊಕ್ಕ ಎಂಚಿನೇ ಐಟಿ ಆತೇಟೆ ಉಳ್ಳಿ ಆತೇನು ಕಂಟ್ರೋಲ್ ಮಾಡ್ದು ಪತ್ತೊಂದೆತ್ತ ಅವು ಪುಣಿ ಹೆಚ್ಚವರ ಬಿಡ್ತು ಕೆಲವರು ಅಂಚತ್ತು ದರ್ಪೋತಿಲ್ಲ ವಿಡಿಯೋ ಮುಟ್ಟು ಪಕ್ಕದ ಅಡೆ ಒಂಟೆಕಾಯಿ ಕೆಲವರು ಈತ ಮುಟ್ಟ ಬರೋಡ ನೀರು ಪೌಡರ್ ಕೊರ್ಪಾರ್ಗೆ ಪೌಡರ್ ಪೌಡರ್ ಬಂದು ಬಕ್ಕ ಬೇಕಾರ್ನಾಗ ವಾಸನೆ ಪೌಡರ್ ಅತ್ತಿ ಅವು ಪೌಡರ್ ಇಂಚಿನ ನೀರು ಮಾಡ್ದು ಮಂಡ ಬೆಡ್ಡ ಬರ್ಬೋದು ಪೇರ್ದ ಅಂಶದ ಪೌಡರ್ ಬಂದು ಅಂಚತ್ತೆ ನಮ್ಮ ಯೋಕ್ಲೆ ಪೇರ್ ತೊಡಿತ ಪೇರ್ ಮಂತ್ ಕೊರ್ಪುಜಾನ ಅಂಚನೆ ಮುಕ್ಳೆಲ್ಲ ಒಂಜಿ ಪೌಡರ್ ಉಂಡು ಪ್ರೋಟೀನ್ ವಿಟಾಮಿನ್ ಪ್ರೋಟೀನ್ ಕೊರ್ಪಾರ್ಗೆ ವಿಟಾಮಿನ್ ನಂಬರ್ 1 ಓಲು ತಿಕ್ಕೊಂಡು ನಾವು ಅವು ಕಟ್ಲೆ ರಂಗಡ್ಡು ತಿಕ್ಕೊಂಡು ಯಾನ್ ಅಡೆ ಹೋದು ಯಾಪಕಣ್ಣ ಇದೆ ಅವು ಏರ ಕಂತಿ ನೆನ್ ಕೊಡ್ತು ಕೊಡ್ಪು ನೆಂಚು ಫುಲ್ ಬತ್ತಿ ಬಕ್ಕ ಹಿಂಗೆ ಕೆಲವು ವಿಷಯ ಮಾತ್ರ ಫಸ್ಟ್ ಟೈಮ್ ಅರ್ಥ ಒಂಚೂರು ಬೆಚ್ಚ ಇರವಣ ಒಂಚೂರು ಅವು ನೆತ್ತತ್ತಿ ಅವು ಸ್ಯಾನಿಟೈಸರ್ ದಿಲ್ಲರ್ ಸ್ಯಾನಿಟೈಸರ್ ಅತ್ತಿ ಅಂದು ನಾವು ಪಂಡ ಕೆಂಪು ಕೆಂಪು ಇತ್ತಂಡ ಕೆಂಪು ಪೂರ ನಿಂಗುನೇನಾ ಅವನೆತ್ತ ಬ್ಯಾನ್ ಲಕ್ಕಂಡ ಇಂಚ ಮಲ್ಪೋಡು ಒಂಚೂರು ಕೊರ್ಲೆ ರಟ್ಟ వచ్చిందనా రెడ్ గైట్లనా రెడ్ గైట్ల రెడ్ గ్యాస్ ద స్టవ్ పోతావునే రెడ్ గైట్